ಹಾಯ್, ಹೆಲೋ, ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ. Welcome back to Harshi's Hali vlog YouTube channel. Guys, ಇನಿ ಸಂಡೇ. ಸಂಡೇ ಎಂಕ್ಲೆ ತಿಂಡಿನಿ ಅರೆಪುಡು ಪಾಡ್ನ ಪುಂಡಿ. ಅಂಚ ತಿಂಡಿ ತಿನ್ನೋಡಿತ್ತೆ. ಫ್ರೆಶ್ ಅಪ್ ಆದ್ ಬೇಲಿಪುರ ಬೇಲಿಪುರ ಆದ್ ಮೀದ್ ಪೂರ ಆಂಡ್. ಇತ್ತೆ ತಿಂಡಿ ತಿನ್ನೋಡು. ಬೊಕ್ಕ ದಾದ ಪಂಡ, ಎಂಕ್ ಒಂಜಿ ಕಡೆಕ್ ಪೋವರೆ ಉಂಡು ಇನಿ. ಮಹಾಸಭೆಗೆ ಒಂಜಿ ಪೋವರೆ ಉಂಡು. ವರ್ತಕ ಬಂದಿದ ಸುಷ್ಮಾಕ್ಕ ಬರ್ಪೆರ್, ಆರ್ಲ ಯಾನ್ ಪೋಪುನ. ಬೊಕ್ಕ ಗೊತ್ತುಜಿ, ಗುರ್ತದಕ್ಲೆ ಯಾರನ ತಿಕ್ಕುವೆರ್ ಅಂದ್. ಇತ್ತೆ ಬಲ, ತಿಂಡಿ ತಿನ್ಕ. ದಾದ ತಿಂಡಿ ಪಂಡ ಅರೆಪುಡು ಪಾಡ್ನ ಪುಂಡಿ. ಇಂದೆ ಅರೆಪುಡು ಪಾಡ್ನ ಪುಂಡಿ. ಇತ್ತ ಅರೆಪು ಮಾತ್ರ ಮಸ್ತ್ ಶೋಕ್ ಆತುಂಡು, ಟೇಸ್ಟ್ ಆತುಂಡು. ಏಪಲರ್ದ್ಲ ಒಂಜಿ ಪೀಸ್ ತಿಂದುಕ ಎಂಚ ಆತುಂಡು, ಒಂಜಿ ಪೀಸ್ ತಿಂದುಕ ಎಂಚ ಆತುಂಡು. ಶೋಕ್ ಆತುಂಡು. ಪಾವಕ್ಕ ತಿನ್ನುವೆ ಪೋಲಂಗ ತಿಕ್ಕೋಕೆನ ರೆಡಿ ಆದು. ಹಾಯ್ ಗೈಸ್, ತುಲೆ ಯಾನ್ ಪಿದಾಡ್ನಿ ನನ. ಇತ್ತೆ ಗಂಟೆ ಏತನ್ ಗೊತ್ತುಂಡು? 10:45 ಆಂಡ್. ನೋಟಿಸ್ ನೋಟಿಸ್ ಪತ ಬರ ಬತ್ತೆರ್, ಮಹಾಸಭೆಕ್ ಬರ್ಪುನಕ್ಲು. ಅಂಚ ಬತ್ತೊಂದು ದಾದ ಗೊತ್ತಿಜ್ಜಿ. ಅದನ್ನ ಗಿಫ್ಟ್ ತಿಕ್ಕೊಂಡು ಮಾತ್ರ. ಅದು ಗಿಫ್ಟ್ ಗೊತ್ತಿಜ್ಜಿ, ತೂಕ. ಸರಿ ಗೈಸ್, ನಾನು ಪಿದಾಡ್ನು, ಅಲ್ಪ ತಿಕ್ಕು ನಿಕ್ಲೆ. ಎಂಕ್ಲು ಪೋಂದಿಲ್ಲ. ಇತ್ತೆ ಎಂಕ್ಲು ಫ್ಯಾಕ್ಟ್ರಿ ಬತ್ತ, ಎಂಕ್ಲು ಬೇಲೆ ಮನ್ಪುನಡು ಪೋ ಬರ್ರೆ ಇತ್ತುಂಡು. ಅಂಚ ಸುಷ್ಮಕ್ಕ ತಿಕ್ಕೇರು. ಎಂಕ್ಲು ಒಂಜೆ ಗಾಡಿ ಬತ್ತಿನ ಅಡೆ ಮುಟ್ಟ, ಆರು ಆರ್ನ ಗಾಡಿ ಬತ್ತೆರ್ ಬೆಳ್ಳಮಂದಿ ಮುಟ್ಟ. ಬೊಕ್ಕ ಅಲ್ಪ ಬೊಕ್ಕ ಎಂಕ್ಲು ಒಂಜೆ ಗಾಡಿ ಬರೋದಿಲ್ಲ. ವಡಂತೆರ್ ಬತ್ತ, ನಾನು ಒಂತೆ. ಅಂದು ಐರು ಮುರ ಆಗ್ತದಲ್ಲ. ಉಂಡ ಸೋಕುಂಡು ತುಂಬ ಬೇಜಾರ. ಸಾಮಾಜಿಕ ಚಿಂತನೆ ಪ್ರಕಾರ 9 ತಿಂಗಳು ಹಾಯ್ ಹಾಯ್ ಅಂತೇಳಿ, ಹಾಯ್ ಅಂತೇಳಿ. ಈ ಮಗುಗೆ ಬಹುಶಃ ಹಾಯ್, ಪೋದು ಬತ್ತೆ. ದಾದ ಪಂಡ, ಎಂಕ್ಲು ಗಿಫ್ಟ್ ಉಂಡು ಪೋಯಿನಿ. ಗಿಫ್ಟ್ ಇಜ್ಜಿಗೆ. ಅಂಚ ಒಂಜಿ ಒಂಜಿ 10 ನಿಮಿಷ, ಅರ್ಧ ಗಂಟೆ, ಒಂಜಿ ಕಾಲು ಗಂಟೆ ಕುಲಿನಿ. ಬೊಕ್ಕ ಸೀದಾ ಬತ್ತೀನಿ. ಬತ್ತೆ ಎಂಕ್ಲು ಅಲ್ಪರ್ದು. ತಿಂಡಿ ಇತ್ತನು, ಚಾ ತಿನ್ ಮಾಲ್ಟ್ ಬೊಕ್ಕ ತಿಂಡಿ ಇತ್ತಂಡು. ಚಾ ಪರಿಯ, ತಿಂಡಿ ತಿಂಡ, ಬೊಕ್ಕ ಸೀದಾ ಬತ್ತೀನಿ. ಇತ್ತೆ ಗಂಟೆ ಎತ್ತನು? ಬರ್ತಿ ಒಂಜಾಂಡ್. ಇಲ್ಲ ಪೋನ ಪತ್ತೊಂಜಿ ಆತನೆ. ಇತ್ತೆ ಗಂಟೆ ಬರ್ತಿ ಒಂಜಾಂಡ್. ಪೊಕ್ಕಡೆ ಪೋಯಿನಿ. ಇಂದು ಗಿಫ್ಟ್ ಉಂಡು ಎಂಕ್ಲು ಪೋಯಿನಿ. ಈ ಜನ ಪೋಪೆದೆ, ಈ ಜನ ಎಂಕ್ಲೆ ಪೋರೆತ್ತನ್ ಮಾಡಂತಾರೆ. ಅಂಚ ಅಲ್ಪರ್ದರ ಪೋಯಿನ್ ಪೋಯಿನಿ. ಗಿಫ್ಟ್ ಇಜ್ಜಿಗೆ. ಅಂಚ ಸೀದಾ ಎಂಕ್ಲು ಬತ್ತ. ವನಸ್ಲ ಇಜ್ಜಿ, ಗಿಫ್ಟ್ ಇಜ್ಜಿ. ಬೊಕ್ಕ ತಿಂಡಿ ಇತ್ತನು, ಮಾಲ್ಟ್ ಬರ ಪರಿಯ, ಸೀದಾ ಬತ್ತ. ಬೊಕ್ಕ 160, 170ದ ಬಜಾರ್ ಬೈದು ಇತ್ತನು. ಅಡೆ ಪೋಯ, ಒಂತ ತೂಯ, ಕೆಲವೊಂದು ತೊಂಡ ಬೊಕ್ಕ ಬತ್ತೀನಿ. ಬೇಗ ಬೇಗ ಫ್ರೆಶ್ ಅಪ್ ಅದು ವನಸ್ ಮನ್ಪುಡು. ಬಡ ಒಂಜಿ ಅಲ್ಲ, ವನಸ್ ಮನ್ಪುಡು, ಕಜಿಪು ಕೋರಿ. ಕೆಲವು ದಿನಗಳ ನಂತರ. ಗೈಸ್, ಎಂಕ್ಲಿತ ಡೆಂಚ್ ಪತ್ತೊರು ಪೋಂದುಲ್ಲ. ಎಂಗ್ನೀಲದ ಕೈತಲೆ ತೋ ಎಂಗ್ಲ ತೋಟದ ತೋಡುಡೆ. ಇಂಚ ಪೊಪ್ಪಲ ಮೆಗ್ಗೆಲ್ಲ ಎದುರು ಪೋತಿರು. ಯಾನ್ ವ್ಲಾಗ್ ಮನ್ಪುಗ ಅಂದಿಂಚ ಬತ್ತೀನಿ. ಎಂಚಿನ ಮೀನಾ? ಹಾಂ, ಮೊರಂಟೆ ತುಲ್ಲ ಇದು ಮಲ್ಲುಂಡಲ್ಲ. ಮೊರಂಟೆಲು ಅಡೀಟು ಉಂಡಲ್ಲ. ಅವು ಮೇಲ್ಡ್ ಪೋಪುನ ತರುಕ್ಕುಲು. ಅಡೀಟು ಒಂಜಿ ಮೂಜಿ ಮೊರಂಟೆ ಉಂಡು. ಅವಲೊಂಜಿ, ಅವಲೊಂಜಿ, ಅವಲೊಂಜಿ ತರುಕ್ಕುಲು ಸುಮಾರು. ಅದ ಇಂಚಿ ಲೈಟ್ ಆಡ್ಲ ಇಂಚಿ. ಅಲ್ಲ ಅಲ್ಲ, ಅಡೀಟ್ ಮೊರಂಟಿಲ್ಲ. ಅಲ್ಲ ಅಲ್ಲ, ಮೂಜಿ ಇಲ್ಲ ಮಾರು. ಎನ್ನು ಈ ಬೊಕ್ಕ. ನಾನು ವಿಡಿಯೋ ಮಾಡಲಿಕ್ಕೆ ಬಂದದ್ದು, ಸುಮ್ಮನೆ ಬಂದದ್ದಲ್ಲ. ಹಾಂ. ಇಲ್ಲಿ. ಉಂಡಾ? ಉಂತುಲ್ಲ ಉಂತುಲ್ಲ ಅಯ್ಯ ಪತ್ತಾಡಿ ತೋಜು ನನಗೆ ಡೆಂಚಿ ಒಂದು ಡೆಂಜಿ ಇಂಥ ಒಂದು ಸತ್ಯ. ಕಲ್ದಲ್ಲ ಹೋಗ್ಬೋದು. ತಿಕ್ಕಿದ್ಯಾ? ಕಡ್ಲದಲ್ಲೇ ಬಂದೆ. ಪಡ್ ಪಡ್ ಬಾಳ್ದು ಒಂದು ಒಂದು ಸಿಕ್ಕಿತು. ಬಾಳ್ದು ಒಳಗೆ ಉಂಟಾಯ್ತಾ? ಅದು ತೋರಿಸ್ತೇನೆ. They ಒಂಜಿ ಡೆಂಜಿ ಸಿಕ್ಕಿದೆ. ಮೂಜಿ ಉಂಡಾ? ಎಕ್ಕಡ ಮೂಜಿ ಸಿಕ್ಕದ್ ನಿಗೆ? ಅವೆ ಇತ್ತರ ಇತ್ತೊಂದು ಸಿಕ್ಕದು ನಾಲಾಂಡು. ಇಜ್ಜೋಡು ಕುಡಿಟ್ಟು. ಒಂದು ಚಪ್ಪಲಿ ಕುಡಿಯ. ಭತ್ತ ತಿಕ್ಕೊಂಡು ತುಕ್ಕ. ಬೇಡ. ಅಂಚಿ ಬಂದು ಯಾನು ಮುಕ್ಕೊಟ್ಟಿಗೆ ಬೈದು ತಿಕ್ಕೊಂದೆ ಮಾರೆ. ಈ ಬಲ್ಲಡಿ ಪುರ ಇಕ್ಕನೆ ಇಲ್ಲ ತಲ್ಪನೆ. ಎಂಕಲ ತೋಟಡೆ ಮಾತ್ರ ಬೇತೆ ತೋಟಡತ್ತು ಆಂಡಲ ಪೂರ ಬಲ್ಲೆ ಒಚ್ಚಿತ್ತನೆಲ್ಲ ಗೊತ್ತಾಗುತ್ತು. ಖಾಲಿ ಒಂಜಿ ಕಿನ್ನಿ ಡೆಂಜಿ ಎಕಡೆ ರಡ್ಡ್ ತಿಕ್ ಮೂಜಿ ತಿಕ್ಕದ್ ನಿಂಗೆ ಎಕಡೆ. ಹಾಗೆಲ್ಲ ವಿಷಯ ಉಂಡಾ? ಕರ್ ತುಕ ಡೆಂಜಿ ತಿನ್ನದ. ನೀರು ಬಾರ್ದು. ತುಕ ಪಾಡು ಪಂಪೆ. ಅಲೇ ಒಂಜಿ ಮೊರಂಟ ದಿಕ್ಕಿಂಡು ನುಗುವೇಲ್ ಪಾಡ್ದ ಅಂದ. ಯಾವ ಯಾವ ಇದು ಒಂಜಿ ಮೊರಂಟೆ ಒಂಜಿ ಡೆಂಜಿ ತಿಕ್ಕಿಂಡು. ಮೊರಂಟೆ ನಿತ್ತು ಗುವೆಲ್ಡು ಪಾಡು ಗುವೆಲ್ಕ್. ಅಂಚಿ ಊಟಿ ಅಂಚಿ ಇಪ್ಪಂದು ಪೊಕ್ಕಡಿ. ನಮ್ಮಂತ ಅರೇಂಜ್ ಪೂರ್ದಿಪ್ಪ. ಹೃದಯದ ಮಾತು ಕೇಳಿ ಕೇಳಿ ನನ್ನ ಒಲವೇ. ಗಿರ್ರ ಅಂದಿಕ್ಲೆ ಸೌಂಡ್ ಕೇಂಡ ಇರಿಂಟಿದ ಕತ್ತಲೆಗೆ ಬರ್ಪುಂಡು ಇರಿಂಟಿ ಅವೇ. ಉಚ್ಚಿತ್ತು ಗೊತ್ತ ಒಂದು ಮಾರೆ ಪಜಿರುಡು. ಏ ಐನೊಂಜಿ ಪಕ್ಕ ಪಾಡ್ಗ ಗುವೇಲಿಗೆ ಮೊರಂಟೇನು ಇಜ್ಜಿನ ಡೆಂಜ್ ಕೇರು ಮಾರೆ. ಫೈನಲಿ ಎಂಕ್ಲು ಇಲ್ಲಾಗ ಬತ್ತ. ರಾತ್ರಿ ಪೋಂಡ ರಾತ್ರಿ ನಡ್ತೊಂದು ಪೋನಾಗ ಮುಲ್ಪನೆ ಅಂಡಲ ದೂರ ಅಂದೆ ಅನಿಸುಂಡು ಕತ್ತಲತೆ ಅಂಚ. ಇತ್ತೆ ಮೊರಂಟೇನು ಗುಬೆಲ್ಗೆ ಪಾಡು ಗುಬೆಲ್ ದಡ ಬತ್ತ. ಪತ್ತೊಡದ ಗುವೆಲ್ ಪಾಡ್ ಆಪುಂಡು. ಎಂಚ ಪತ್ತುನ ಅಬ್ಬು? ಕುರಿಂಚಿ ಮಾರೆ, ಜಾಸ್ತಿ ಕುರಿಂಚಿ ಹಚ್ಚಿ. ಇಂದೆ ಪತ್ತ ಗುವೆಲ್ ಪೋ. ಹಾ, ಪೋಂಡ ದಕ್ಕೊಂದು ಎಕ್ಕಡ್ದ ಮಲ್ಲ ಮಲ್ಲನ ಇಲ್ಲ ಇಲ್ಲ. ಹಾಂ, ತೂಕ ಅಪ್ಪು ಬಂತು ಜನ. ಕೊಡ್ತೇನೆ. ನೋಡಿ, ಓ ಎಕ್ಕಡ್ದ ಮಲ್ಲ ಮಲ್ಲ ಡೆಂಜ್ಲಿ, ಮೂಜಿ ನಾಲಾಂಡ್ ಪಡೆ. ತುಚಿ ಚ ಒಂಜಿ ಎಲ್ಯ ಮಾರು ಉಂದೇ ಪೋ ಮೂಜಿಲ ಒಟ್ಟಿಗೆ ದಿಕ್ಕಲನ. ಹ್ಞೂ, ಬನ್ನಿ. ದೇವ, ಮಲ್ಲ ಮಲ್ಲದ. ಮಾಟೆಗೆ ಪೋದಿತ್ತು ಅಲ್ಲ. ಡಿಂಕು ಡಿಂಕು ಡಿಂಕು, ಜಿಮ್ಮಿ ಒಲ್ಲೆ ಜಿಮ್ಮಿ ಪೋತಿನಾಯಿ ಬೈಜೆ. ಕೋಡೆ ರಾತ್ರಿ ಪೋತಿನಾಯಿ ಬೈಜೆ ಮಾ ಜಿಮ್ಮಿ. ಹೂಫ್ ಗೈಸ್, ಎರಡು ಇಂಜಿ ಬತ್ತಿನ ಅವು ಎಕ್ಕಾಡು ಮೂಜಿ ಎಕ್ಕಾಡು ಪತ್ತು ತಿತ್ತರಿಗೆ ಇತ್ತ ಪೋನಾಗ ಅಲ್ಲಿ ಒಂಜಿ ತಿಕ್ಕಿನ. ಬೊಕ್ಕ ಒಂಜಿ ಮೊರಂಟ ಇನ್ನು ಗುವೆಲ್ ಪಾಂಡು ಇತ್ತು. ವಾಪಸ್ ಪಿರ ಒಂತೆ ಪೊರ್ತಾಯಿ ಬೊಕ್ಕ ಪೋರುಂಡು ಒಂಜಿ ಎಣ್ಮ ಎಣ್ಮರೆಕ್. ಅಪ್ಪಗ ಪಿರ ವೀಡ್ ಮನ್ಪೆ ನಿಕ್ಲೆ ಬೊಕ್ಕನ ತಿಕ್ಕ. ಬಾಯ್ ಗೈಸ್. ಇತ್ತ ಗಂಟೆ ಪತ್ತಾಂಡ್. ಇತ್ತೆ ಪೋದಿತ್ತೆರ್ ಮೆಕ್ಕೆಲ್ಲ ಪೊಪ್ಪಲ ಡೆಂಜಿ ಪತ್ತಾರೆ. ಆಂಡ ತಿಕ್ಕಿಜಿ ಡೆಂಜಿ. ಒಂಜಿ ನಾಲ್ ಡೆಂಜಿ ಮಾತ ತಿಕ್ಕಿದಿನ. ಅಂಚ ಇನ್ನಿತಿ ವ್ಲಾಗ್ ನಿಡೆಗೆ ಏನು ಮಂತೊಂದಿಲ್ಲ. ಏನ ಚಾನಲ್ ಫಸ್ಟ್ ಟೈಮ್ ತುಪ್ಪನಾಗಲಿ, please subscribe, comment, share, like ಮಾಡಿ ಬಂದ್ರೆ. Thank you for watching, bye.